ಒಂಜಿ ತುಳು ಸಿನಿಮಾ ಕಡಪಾಡಿ ಕಟ್ಟಪ್ಪ ಬಂದು ಏನು ಡೈರೆಕ್ಟರ್ ಅದು ಅನ್ಎಕ್ಸ್ಪೆಕ್ಟೆಡ್ ಏನು ಸೆಲೆಕ್ಟ್ ಆಯ ಅಂಚ ಅವು ಆಡು ಪುನಗ ಹೆಂಗ್ ಸಿನಿಮಾ ಈತು ಬಂಗೊಂಡ ನಾನು ಸಿನಿಮಾ ಸುಲಭ ಇಜ್ಜಿ ಪನ್ಪುನಾಕ್ ತೂತಿ ನೆಕ್ಲ ಕೇಂದಿ ನೆಕ್ಲ ಸೆಟ್ಗೆ ಪೋಪಿ ನೆಕ್ಲ ಡಿಫರೆನ್ಸ್ ತೊಟ್ಟಗಂಜಿ ಆತು ದಿನ ಬದುಕುನು ದಿನಾರ್ದ ಒಂಜಿ ಕಾಂಡೆ ಅದು ಬೈ 6 ಗಂಟೆ ಅವಡನ್ನ ಒಂಜಿ ವರ್ಷ ಬೀಳಗ ಪೀರ ಮನದಲ್ಲಿ ಕಾಂಡೆ ರೆಡಿ ಅವಡು ಅವು ಒಂದು ಪೂರ ಅಂಚೆ ಒಂಜಿ ದಿನ ಎಂಕ್ ಕಂಡ ಒಂದು ಆಯ್ಜಿ ಕಂಟ್ರೋಲ್ ಉಂಟರೆ ಅಂಚೆ ಅವರ ಕೊಂಡು ಹಿಂಗೆ ಬಂದ ಒಂದು ರಚನೆ ಸಿನಿಮಾದ నేను ಇತ್ತೇನೆ ಸ್ಟಾಪ್ ಮಾಡ್ಬಿಟ್ಟು ಎಡ್ಡೆ ಏಕಾರಲ್ಲಿ ಮಾತಾಡ್ಕೊಂಡು ಇತ್ತೇನೆ ನೀರು ಅರ್ಧಡು ಅಂತ ಅಂದ ಲೈಫ್ ಲಾಂಗ್ ಒಂದು ಅರ್ಧಡು ಅಂತ ಅದನ್ನ ಸಿನಿಮಾದ ಡೈರೆಕ್ಟರ್ ಬಂದು ಹೋಗ್ರಿ ಅವಿನ ಸಿನಿಮಾ ಫಿನಿಶ್ ಮಾಡ್ತಾರ ಅವು ಮುಗಿತದ ಬರ್ತದ ಇದೇ ಹೊಸತು ದೇಕ ಬರ್ರೆ ಅವಕಾಶ ಉಂಟು ಸತ್ಯ ಅಂತ ಐಕ್ ಇರ ಮುಗಿಪ್ಲೆ ಅಂಚ ತೆಂಕ್ ಏನಪ್ಪ ಮಾತಲ್ಲ ಹಿಂಗೆ ಬಂದ ನಾ ಮೆಟಿಮೆಟ್ ಇಜ್ಜಿ ಅಂಡ್ ಮುಗಿಪ್ಲೆ ಸಿನಿಮಾ ನಮ್ಮ ಮನ್ಪುಗ ಹೊಂದಿದ್ದಾರೆ ಅವಾಗ ಪಾತ್ರಗೆ ನಾನು ಸಮಾಧಾನ ಮನ್ಪೇರ ಕೊಂಡರೆ ಗೊತ್ತಿಜ್ಜಿ ಹೆಂಗೆ ಇತ್ತೆ ಗೊತ್ತಾಗ್ಲು ಆ ಸಿನಿಮಾ ಕೊಂಡ ಒಂದು ಮಾರಿ ಇಂಚ ಮನ್ಪೋಡು